ಇಂಚಿನ ಮುಲ್ಪ ಇಂಚಿನ ಸಮ್ಮರ ಶ್ಯಾಮ್ ನಾಯ್ಕ ಶೆಟ್ಲ. ಲೇವ್ಚಾಂಗ್. ಏ, ಆ ಜನ ಊರ್ದತಿ. ಊರುದತ್ತಿ. ಆ ಜನ ಮೂಲು ಬತ್ತದು ಎನ್ನ ಲೆಕ್ಕಡು ಇರುವ ವರ್ಷದ ದನ ಮುಲ್ತಾನೆ ಜನ. ಏನು ಪುದರಿನ ಮಂಡ? ಬೇಲೆ ಮಲ್ತದ್ದು 10 ವರ್ಷದ ದನ. ಪುದರ್ ಇಂಚಿನ ಮಂಡ? ಸೊಂಚಾಯಿ ಬಂಡದ್ದು ಸೊಂಚಾಯಿ. ಸೋಂಚಾಯಿ. ಅಂದು ಕಾಯಿ ಲಡ್ಡೆ ಪಾತಿರುಂಡು. ಇಜ್ಜಿ G G G G, ತುಲೆ ತುಲೆ, ಆ ಜನ ಗ್ಯಾರಂಟಿ ಊರದ ಜನ ತುಲೆ. ಅಂದ ಒಂಜಿ ವೇಳೆ ಊರದ ಜನ ಅಂಡ ಇತ್ತೆ ಪಿರ ತೂಪುಂಡು, ಈ ಜನ ಸೀದಾ ಪೋಪುಂಡು ತುಲೆ. ಓಯ್ ಬಿಟ್ಟಲ್ಲ. ಹಾ. ದಾದ ಬಂತ. ಲೆಪ್ಲೆ. ಸೊಂಚಾಯಿ ಬನ್ನಿ. ಈ ಜನ ಊರ್ದ ನಾಗೂರಿದ, ಕರೆಕ್ಟ್ ಗೊತ್ತು ನಿಂಗೆ. ಬಿಟ್ಟಲ್ಲ, ಬಲೆ ಲೆಪ್ ಲೆಪ್ಲೆ. ಸೊಂಚಾಯಿ. ವಿಠಲತ ಕುಡ್ಲದಾತ ವಿಠಲೆ ವಿಠಲ ಗುರ್ತಾಯ್ಯ. ಚಾಯ. ವಿಠಲ ಕುಡ್ಲತ ತುಳುವರ್ ಪೂಜಾ. ಕುಡ್ಲ ನೋಡ. ಹಾ. ಒಂತೆ. ವಿಠಲತ. ಅಲ್ಲ. ಉದರ್ ವಿಠಲತ. ಉರ್ದಾರ್, ನಮ್ಮ ಊರ್ದಾರ್. ನಿಕುಲ್ ನೆಟ್ಟೆ ಪಾತಿರ್ನ ಇನ್ನ ತೈವಾನ್ ಭಾಷೆ ಇಂಚೆ ತಾಯಿ ಭಾಷೆ. ಈ ಜನ ಇಂಕ್ ಮಂಗಿ ಮಲ್ತಿನಿ ಅದು ಈ ಜನ. ಅಂದ. ಅತ್ತತ್ತ ಅವು ಎನ್ನ ಕತೆ ಸುಮಾರು ಮಲ್ಲ ಉಂಡು. ಅಂಚ ಯಾನು ಯಾನ್ ತಿಕ್ಕಿನ ಪೂರ ಬೇಲೆ ಮಲ್ತೊಂದುಲ್ಲೆ ಮೂಲೆ ಎಂಕೆಲ್ಲ ಮೇರ್ ದನಿ. ಒಂಚೂರು ಪಾತಿರು ಪೋಯ ಇಲ್ಲ ಪೋಯ. ಇತ್ತೆ ಬೇಲೆದ ಕ್ಲಿಯರ್ ಇಜ್ಜೇರಿಂದ ಅಂಡ. ಇಜ್ಜಿ ಇಜ್ಜಿ. ಯಾವ್ಲೆ ಯಾವ್ಲೆ. ಒಂಚೂರು ಮೇರೆಕ್ ಒಂಚೂರು ಎಂಕ್ ಇಲ್ಲಾಡು ಮೇರಡು ಒಂಚೂರು ಪಾತಿರು. ಹಾ, ಓ ತಿರ್ತು ಪಾತಿರ್ಗ ನಾವು. ಬಲೆ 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 ಬಲೆ. ಅವು ನಿಕ್ಲು ಪುಲ್ಲುನು ಪಾತಿರ್ಲೆ. ಹಾ. ಯಾನು ಆಫೀಸ್ ಪೋದು ರಪ್ಪ ಬೋದು ರಪ್ಪೆ ಬರ್ತಾರೆ ಅವಂದೇ ಸೊಂಚಾಯಿ ಮಂಗ ಮಲ್ತಾರೆ. ಬೇಗ ಬಲೆ. ಸೋಮಶಾಯ್ ಅತೆ ಸೋಮಶಾಯ್. ಸಂಶಯ ಸೈ ಸೈ ಪನೊಂಚಿ ನಾನು. ಅತ್ತೆ ಈರ್. ಇರು ಹೊರ ಮರ್ಯಾದೆ ತಾಯಿ ಜ ವಿಠಲ ಎಂದು ಬಂಡಿಜಾರ ನಮ್ಮ ದನಿ ಗೊತ್ತದಾನ. ಈತ್ ಸೋಕುದ ಪುದರ್, ಆ ನಮ್ಮ ಒಂಜಿ ಊರುದ ಪುದರ್, ಒಂಜಿ ತುಳುತ್ತ ಪುದರ್, ಒಂಜಿ ದೇವರನ ಪುದರ್, ಇಂಚ ಮನಸ್ಸು ಬತ್ತಿಂಡಿ ಚೇಂಜ್. ಅಂಚತ್ತನ್ನ ನಮ್ಮ ಇಡೇ ಬತ್ತಿ ಬೊಕ್ಕ ಮುಲ್ತಕ್ಲೆ ಅಡ್ಜಸ್ಟ್ ಅವು ಇಜಿನ ಒಂದು ಸಂಸಾಯ್ ನಮ್ಮ ಮುಸುಂಟ. ಅಂಚ ಒಂತೆ ಉಳ್ಳ. ಮುಲ್ಪತಕ್ಲ ಪುದರ್ ಅಂಚನೆ ಸಂಸಾಯ್ ಸೊಯ್ ಸೊಯ್ ಎಂಕಿನ ಮತ್ತೆ ಪುದರ್ ಮಾರ್ರೆ. ಒಂಚೂರು ಮ್ಯಾಚ್ ಆವರಿರು. ಹಚ್ಚವನ್ನ ಫಂಡ್ರಾ ದೇವನ್ನ ನನ್ನ ಅಮ್ಮೇಲೆ ಅವ್ರ ಇಂಚು ಬತ್ತು ಬೋತೇಗೆ ಅಪ್ಪ ಬಣಂತೆ ಅಂಚ ಅದು ಅದು ಪೆರ್ಲೆ ಅವು. ಇಂಟರ್ ಕನೆಕ್ಷನ್ ಉಂಡುದಲ್ಲ. ನಾ ಸಾವ ಏರೇ ಗೊತ್ತು ನಂಗೆ ಗೊತ್ತು ಬಾಲೇನು ಮುಳ್ತದೆ ಕೊಣತ್ತೇನ ಹಿಂಗೆ ನಾನು ಕೈ ಹಿಂಗೆ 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 ಬಂದೆ ಸೀತಲೆ ತೊಂಪೋಯಿ ಪೋದು ಪೋದು ಕೊಣತ್ತೀನಿ ನೋಡಿ. ಓಲಿ. ಮಸಾಜ್ ಮಲ್ಪ ನೋಡಿ ಕೊಣತ್ತೀನಿ ಮರ್ಯಾದೆ ಐತೆ ಮಾರ್ಯಾರೆ. ಅವಳು ಮಸಾ ಒಕ್ಕೊ ಹಿಂಗೆ ಮಸಾಜ್ ಮಲ್ಪನ ಬಂಡ ನಮ್ಮ ಆತ ಚೀಪ್ ಆತು ಏರಜ್ಜಿ ಅವನ್ ಅಕ್ಕಲ ನಿಜವಾದ ಬಿಸ್ನೆಸ್ ಹೆಂಗೆ ಗೊತ್ತು ಜಾನ್ ಉಲೈ ಪೋಯ್ ಪೆಟ್ಟಿಕೊಂಡತಿ ಮಲ್ಲಕಲ ಕಾರ್ ತೆಕ್ಪಿರತ ಅಂಚ ಒಂಜಿ ಇಂದು ಉಂಡು ಕಡಾಯ್ದ ಲೆಕ್ಕ ಆಯ್ತ ಉಲ ಇಂಚ ಕಾರ್ ದಿದ್ದು ಕಾರ್ ತೆಕ್ಕುನಿ ಆಯ್ತು ಇಟ್ಟು ಉಪ್ಪುಡು ಕಾರ್ ತೆಕ್ಕುನಿ. ವಿಠಲಣ್ಣ, ಏರ್ ಮಸಾಜ್ ಮಲ್ಪುಂಡು ಪೊಡ್ಂಜೋ ಆಡ್ಂಜೋ? ಪೊನ್ನುಲಿ. ಛೇ, ಎಂಕ ಅಪ್ಪ ಗೊತ್ತಾಯ್ತು ಅಪ್ಪ ಚಿಲ್ಲರ್ ಕಾಸು ಲೆಕ್ತಿನ ಅತಕ್ಕೆ ಚೇಟು ಪಾಸ್ ಆಯ್ತು. ಖುಷಿ ಅಂಡು. ಛೇ ರಾಮ ರಾಮ, ಮಸಾಜ್ ಮಲ್ಪ ಕಂದೇ ಆಯ್ನಿ ಒಂಜಿ ತಿಂಗಳು ಮಸಾಜ್ ಮಲ್ಪ ಆಯ್ನಿ ಆತ ಬರ್ತಾನ ಕಾಸು ಖಾಲಿ. ಈ ಮಸಾಜ್ ಇಡ ಇರನ ಕಾಸು ಖಾಲಿ. ಬೊಕ್ಕ ಕುರುಚಿ ಇದೇ ಬಣ್ಣ ಕಾಸು ಕೊರ್ರಂಡು. ಅಂದ. ಉಲೈ ಕೊಂಡ ವಾ ದೇವಸ್ಥಾನ ನೋಡ್ಲಾ ನಮ್ಮನ್ನ ಕೈ ಮುಗಿಯರಿ ನೆಂಚ. ಅಂದ ಅಪ್ಪ ಖುಷಿ ಅಂಡಿ. ಕೊನೊನಗ ನೆನಪುಡು ಧರ್ಮ ಕೊನೊಪು ನೋಡು ಪಿದೈ ಬಣ್ಣ ಕತೆ ಬಿಲ್ಲು ಬೊಕ್ಕ ಆ ನಮ್ನ ಆನತಿ ಬೊಕ್ಕ ಒಂಜೆ ಒಂದು ತಿಂಗಳು ಬೊಕ್ಕ ಮಸಾಜ್ ಏರ್ ಮಲ್ಪುನಿ ಎಂಕೆ ಆನೆ ಮಲ್ತೋ ನೋಡಾತಿ. ನೀನು ಕಾಸು ಮುಗಿಂಡ. ಕಾಸೆಲ್ಲ ಮುಗಿದಿನ ನರಮಣಿ ನನ್ನ ಮೂಸುನಾಗ ಅತ್ತಿಜ್ಜೆ. ಅಂದ. ಲಾಸ್ಟ್ಗೆ ನಾನು ಎಂಗಿನ ಮಲ್ತೀನಿ ಗೊತ್ತುಂಡಿ ಮೂಲೆ ಹೋಟೆಲ್ಗೆ ಬೇಲೆ ಸೇರಿನಿ ಮಾರ್ರೆ. ಕೊರಿಯರ್ ಬೇಲೆ ನಾನು ಕೊರಿಯರ್. ಹಿರಿಯ ಬೊಕ್ಕೊಂಜಿ ಹೋಟೆಲ್ಗೆ ಲೆತ್ತೊಂಬಪ್ಪೆ. ಅವು ಹೋಟೆಲ್ ಎಂಗಿನ ಅಂದಕೇಂಡ ಬೃಂದಾವನ ಹೋಟೆಲ್. ಯಶೋಧರ್ ಪೂಜಾರಿಯಿಂದ ಆಯ್ತು ಹೋಟೆಲ್ ದನಿ ಯಾನ್ ಅಲ್ಪ ಬೋದು ಬೇಲೆ ಸೇರಿ. ಅಂದ. ಫಸ್ಟಿಗೆ ಮೋರಿಡು ಗ್ಲಾಸ್ ತೆಕ್ಕೆರೆ ಬಿಡ್ರಿ ಐಡ್ದು ಬೊಕ್ಕ ಸಪ್ಲೈ ಆದು ಲಾಸ್ಟಿಗೆ ಇತ್ತೆ ಯಾನ್ ಐನು ಬೇಲೆನೆ ಬಿಡ್ದು ಪೂರ ಪಾರ್ಟಿಷನ್ ಇಂಚಿನ ಒವು ಬೇಲೆ ಇಂಕೊತ್ತುಂಡು ಪೂರ ಮನ್ಪ. ಅದು ಪ್ಲಂಬಿಂಗ್ ಬೇಲೆ ಒಲ್ಪ ಕಲ್ತೀನಿ ಇದು. ಪ್ಲಂಬಿಂಗ್ ಬೇಲೆ ಮೂಲೆ ಕಲ್ತೀನಿ. ಊರುಡ್ದು ಪಾರ್ವತದಿತ್ತೆ 23 ವರ್ಷ ಅಂಡ್. 23 ವರ್ಷ ಆಯ್ತು ಆಂಡಲ ಎನ್ನ ಭಾಷೆಯನ್ನು ಮರೆತಿಜ್ಜಿ ತುಳಿ ತುಳು ಭಾಷೆ ಆಕಲ್ನ ಆಕಲ ಭಾಷೆ ಬಾತಿರುವ. ಅಂಡ ಎಲ್ಲಡಿತ್ತಿನ ಇರ್ನ ಅಮ್ಮ ಬೊಡೆದಿ ಜೋಗುಲೇನು ಮಾತ್ರ ಮರತು ಪೋಯಾರ ಇದು ಹಾ ಅತೆ ಎಂಚ ಮನಸ್ಸು ಬತ್ತು ನೀರಿಗೆ. ಅವು ಮನಸ್ಸತ್ತಿ ಅವು ಆ ಟೈಮ್ ಯಾಪಲ ನಮ್ಮ ಎಣ್ಣಿನ ಪೂರ ಬೇಲೆ ಆಪುಂಡು ನಮ್ಮ ಎಣ್ಣೆ ತುಳಿ ಅವು ಆಪುಚಿ ಆ ಆ ಪೊರ್ತುಡು ಅವು ಬೇಲೆ ಆವಡ ಅವೇ ಅವು ಇಜಿಂದ ಎನ್ನ ಬೊಡೆದಿನು ಎನ್ನ ಜೋಕುಲೇನು ಎನ್ನ ಅಪ್ಪೇನು ಎನ್ನ ಅಮ್ಮೇರ್ ದುಂಬೆ ಪೋತೇರು ಮನ್ಕ ಅಕ್ಲೇನು ಪೂರ ಬರ್ತದು ಬುಡ್ದು. ಯಾನ್ ಈ ದೇಶೋಡು ಬತ್ತು ಕುಲ್ಲೋಡು ನನ್ನ ತುಳಿಗೆ ಅವನು ಯೋಗ ಆಂಡ ಪೀರ ಬಾರ್ಕಾನ ಯಾನ್ ಏತೋ ಜನಕ್ಕೆ ಡೋಂಗ್ ಮಲ್ತ್ ಬೈದಿನಿ. ಜನಕುಲು ನನ್ನ ಮೆಚ್ಚೇರ ಐಕ ಅಕ್ಕಲ ಅಂಚನೆ ಪಡು ಯಾನ್ ಇಂಚನೆ. ಅದೇ ಅನ್ನೊಂದು ಕೆಲಸ ಅನ್ಕೋ, ಇದು ಎನ್ನೊಟ್ಟು ಪಿರಬಲೆ ಮುಲ್ ಬುಡ್ಚಿ. ಬೊಚ್ಚಿ. ಬಲೆ ಬಲೆ ಪಿರಬಲೆ ಇರ್ರಿ ಪಿರಬಲೆ. ಯಾಮರಪುಚಿ ಯಾಮರಪುಚಿ. ಬೇಗ. ಎಂಕ್ ತುಳುನಾಡ್ದ ಮಿತ್ತು ಮೋಕೆ ಉಂಡು. ಎನ್ನ ಪುಟ್ಟಿನ ಊರವು ಆಂಡ ಮೋಕೆ ಉಂಡು. ಯಾನ್ ಮುಲ್ಪಡ್ದು ಅಲ್ಪದ ಮತ್ತ ತೂವೊಂದಿಪ್ಪೆ. ಏನಂತ ಪಿನೀರು? ಇತ್ತು ವಾಟ್ಸಪ್ ಮತ್ತೆ ಬರ್ಪುಂಡತ್ತಿ. ಓಹೋ. ಫೇಸ್ಬುಕ್, ವಾಟ್ಸಪ್ ಐಟೇ ತೂಪು ಅಡೇಗೆ ತೃಪ್ತಿ ಪಡಿಪು. ಅಂದ್ರೆ ಊರು ಬರ ಬುಡ್ಚಿ ರೇಗೆ. ಊರು ಬೊಚ್ಚಿ, ಮೋಸ ಮಲ್ತಿಬಕ್ಕ ನಮ್ಮ ಊರುಗು ನಮ್ಮ ಇತ್ತಿನ. ಅಲ್ಲೇ ಸರಿ ಮಲ್ಪ ಗೊತ್ತುಲಿ ನಾ ಒಂಜಿ ಎಂಚಿನ ಮಂಡ ಇಪ್ಪ ಜನಕುಲ್ನ ಈ ಮೆಮೊರಿ ಉಂಡತ್ತ, ಈ ಪಬ್ಲಿಕ್ ಮೆಮೊರಿ ಶಾರ್ಟ್ ಬಂಡ್ಪೆರತ್ತ, ಅಂಚ ಜಾಸ್ತಿ ನೆನಪು ದೀಪುಜೇರು ಇರ್. ಬಲೆ ಪೊಲೀಸ್ ಕೇಸ್ ಗೀಸ್ ಅಂಡ ಯಾನ್ ತೂಪೆ ದಾಲ ತೊಂದ್ರೆ ಯಾನ್ ತೂವನ್ವೆ. ಪೊಲೀಸ್ ಕೇಸ ಒಂದು ಅಂಚ ಮಲ್ಲ ಪಂಡು ತಾಳತ್ತಾವು. 500 ರೂಪಾಯಿ. ಇತ್ತೆ 500 ರೂಪಾಯಿ. 10 ರೂಪಾಯಿ ಕಟ್ಟುನ 50 ರೂಪಾಯಿ, ಐವ ಪುದಾರ್ದ. 10 ರೂಪಾಯಿ ಕಟ್ಟುನ ಐವ ಪುದಾರ್ದ ಆತೆ. ಅತಿ ಆತು ಬರಗಾಲ ಏಪ ಬತ್ತೀನಿ ಇರೇಕ? ಒಂಜಿ ಮತ್ತೆ ಯಾನ್ ಪತ್ತದ ಬೈದೈತೆ. ಐಟು ಮೂಜಿ ಜನ ಸೈತದ ಆತನ ಅಕಲ್ನ ಮಂಡೆ ಹೆಚ್ಚು, 47 ಜನತ ಮಾತ್ರ ಮಂಡೆ ಹೆಚ್ಚು. ಮೂಲು ಸಪರೇಟ್ ಮದ್ಮೆ ಆತರ ಇರು ಹಿಂಗೆ ಡೌಟ್ ತೋಜುನು. ಇರು ಊರುಕು ಬರಂದು 23 ವರ್ಷ ಮೂಲು ಕುಲ್ಲುಂಡ ಮೂಲ ದಾಲ ಇರ್ನ ಒಂಜೇ ಸೆಟ್ಟಿಂಗ್ ಉಂಡು ಇಜ್ಜಿಡ ಇರು ಮದ್ಮೆ ಆತಾರ. ಹಾಂ, ಸತ್ಯವನ್ಲೆ ಯಾನ್ ಎರಡು. ಮದುವೆ ಆಂಡಲ್ಲ ಎನ್ನ ಲೆಕ್ಕೊಡು ಬೊಡಿದಿ ಪಗರು ಮಾರೆ. ಪೂರ ಒಂದೇ ಲೆಕ್ಕ ಉಳ್ಳು ವಾಪುಂಜಿ ಒಂದು ಏರೇ ಗೊತ್ತು ಮಾರೇರೆ. ಪೂರ ಮುಸುಟು ಒಂದೇ ಲೆಕ್ಕ. ಈ ಮಂಗನಿಂದ ಮಾನವ ಬಲ್ಲೆಕ್ಕನೆ. ಇರೇಕ್ ಅವು ಇರ್ನ ಬುಡಿದಿನ ಗುರ್ತ ತಿಕ್ಕೊಂಡ. ಗೊತ್ತಂಚಿನ ಸುರುಕು ಪತ್ತಿ ಪತ್ತಿ can ಅಡಿಗೆ ಕಪ್ಪು ಬೆಚ್ಚ ಕಾಯ್ತದ್ದು ತುಡೆಕ್ ದೀದು ಬಿಡ್ತು ಅವು ಮಾರತ್ತು ಎನ್ನ ಬೊಡಿದಿ ಹಿಂಗೆ ಅಂಚ ಮಲ್ದಿ. ಅಂದ? ಅಂಚ ನೀಟ್ ಪಾಸ್ ಆಯ್ನು. ಅಂದ? ಈ ತೆಲಾಲೆನ್ನ ಮಾತ್ರ ಬಡಿದು ಸ್ವಲ್ಪ ಉಂಡು ಅಲ್ಲ ಪುದರ್ ಗೋಸ್ಮಿಲ. ನಿಜನೇ ಗೋಸ್ಮಿಲ? ಗೋಸ್ಮಿಲ. ನಮ್ಮೆಟ್ಟು ಗೋಪಂಡ ಪೋಂದತ್ತ ಯಾನ್ನೆಟ್ಟು ಪುದರೆ ಮೊಲ್ಲ ಗೋಸ್ಮಿಲ ಪೋಪಂಡ ಪೋಂದು. ಹೋಗುಂಡೆ ಹೋಗೋಣ. ಪೋಪಂಡ ಪೋ ಸೂಪರ್ ಪುದಾರ್. ಇರ್ನ ಬುಡಿದಿಗ ಅಲ್ದ ಬುಡಿದಿಗ ಗೊತ್ತುಂಡ? ಸುದ್ದಿ ಸುದ್ದಿ ಉಂಡ? ಯಪ್ಪ, ಆಲೆಂಚ ಸೈವಲ್ ಮಾರ್ರೆ. ನಮ್ಮಕ್ಕಲಿ ಒವುಲ್ಲ ಒತ್ತೊನ್ನೇರು ಕಂಡನೆ ಬೊಕ್ಕೊಂಜಿ ಬೊಡಿದಿ ಬರ್ಪುನೇನು ಒತ್ತೊನ್ನು ಜೇರು. ಅಂದ? ನಮ್ಮ ತುಳುನಾಡದ ಪೊಂಜೋಳು ಬಂಡ ಆತ ಗೌರವ ಉಂಡು. ಅಂದ? ಮೂಲು ಮಾತ ಇಂಚಲ್ಲ. ಅಂಚ ಆತು ಗೊತ್ತಿತ್ತಲ್ಲ ಇರು ಮೂಲು ಮದ್ಮೆ ಆತೀನಿ ಬತ್ತ. ಆದ ಬಕ ಮೂಲು ಸೈಪುಣೆ ಆನ ಅಪಗ ಜವಣ್ಯತೆ ಬಣ್ಣಗ ಇತ್ತಾಂಡ ಬೊಡ್ಚಿತ್ತು ಆಂಡ ಅಪ್ಪಗ. ಬೋಡಿತ್ತುಂಡು ಟಚ್ಚಿಡಿತ್ತಾರ ಟಚ್ಚಿಡ್ ಉಲ್ಲಾರ ಇತ್ತೆ ಬುಡಿದಿಡ ಇರ್ನ. ಬಡದಿರೇಚ್ ಬಡದಿರೇಚ್ ಇದು ಪ್ರಾಯ ಅದು ಪಿ ನನಂಚಿನ. ಓಹೋ. ಬ್ಯಾಂಕಾಕ್ ಬಂಡ ಜಾಲಿ. ಮಸಾಜ್. ಮತ್ತೆ ಮಸಾಜ್ ಉಂದೆ ಅವು ಬಿಸ್ನೆಸ್ ಪಾಪ. ಈ ಮಸಾಜ್ ಇಂದ ಆತ ಸಸಾರ ಮಲ್ಪಚ್ಚಿ. ಈ ರೇವಂಡರ್ ಬತ್ತಿ ಕೂಡ್ಲಿ ಇರೇನು ಮಸಾಜಿ ಗುಣ ಏರ್ವಣ. ಅವು ಆನಿ ನಮ್ಮ ನೇ ಈರ್ಲ ನೇರ್ದು ಒಂಚೂರು ದುಂಬ ಇದನ್ನ ಈರ್ಲ ಬುಡಿದಿನ ಬಿಡ್ತಾರ. ಅವು ಹೆಂಗೆ ಗೊತ್ತು ಅವುಡ್ಲಿ. ಅವೆಂಚೆ ಅವೆಂಚೆ? ಮಂಜುನಾಥರ ಗೊಬ್ಬು ಎನ್ನಡ ಬೊಡ್ಚಿ ಈರ್ಲ ಊರು. ಅತ ಯಾನ್ ಏರ್ಪೋರ್ಟ್ ಜತದ ತೂಯಿನಿ ಮಾರೆ ಎಂಕ್ ಏರ್ಲ ಮಸಾಜ್. ಈರು ಊರು ಡೊಪ್ಪುನ ಏತು ಪೊನ್ನುಲೇನು ಥಿಯೇಟರ್ ಕೊಣ ಅಂತಾರೆ ಹೆಂಗೆ ಗೊತ್ತು. ಅವು ಮತ್ತೆ ಬಚ್ಚಿ ಅವು ಬಚ್ಚಿ ಯಾವ ಪನ್ಯ ಮೂಲ ಆಟ ಮಾನ್ ಬೊಕ್ಕೊಂಜಿ ಮಸಾಜ್ ಪನ್ಪ ಸಸಾರ ಮನ್ಪುರತಿ ಆತ್ ಗೌರವ ಉಂಡಿ ಅವಕ್ಲ ವೃತ್ತಿ. ಬೊಕ್ಕ ತುಳಿ ಎಲ್ಲೆಲ್ಲಿ ಪೊನ್ನುಲ್ಲ ಮಸಾಜ್ ಮನ್ಪಿರತಿ ಏರೆಗ್ಲ ಬೇತೆ ಅಭಿಪ್ರಾಯ ಬರ್ಪುನಿ. ಅಂದ? ಅಪಂಡ ಪ್ರತಿ ಒಂಜಿ ನರ ನಾಡಿನ ಲಕ್ಕದ ಉಂತವೆ. ಓಹೋ ಹೋ ಹೋ. ಮಸಾಜ್ ಪಂಡ ಅವು. ಈರ್ನ ಪೂರ ಲಕ್ಕದ ಉಂತಾದೇರು. ಪಿಂಜಿರ. ನರನಾಡಿನ ಪೂರ ಅದೇ. ಅವಾಗ. ಓಹೋ. ಅಂಚ ತೀರು ಪತೆರ್ನಟ್ಟು ದಲ್ಲ ಜನ. ಅಂಚ ಇತ್ತೆ ಪಂಡರ್ ಈರೆ ಪಂಡರ್. ಅಂಚ ತೀರು ಒಂಚೂರು ಮತ್ತೆ ದುಂಬೆ ಅಂತ ನಾನು ಅಂಚ ಪನ್ಯ. ಅಂಚ ಅತ್ ಈರ್ನ ಎಕ್ಸ್ಪೀರಿಯನ್ಸ್ ಕೇನು 23 ವರ್ಷದ ದುಂಬುದ ಒಂದು ಎಕ್ಸ್ಪೀರಿಯನ್ಸ್ ಉಂಡತ ಅವು ನಮಕ್ ಕೇನುನಲ್ಲ. ಮೂಳು ಮಸಾಜ್ ಪಂಡ ಒಂಜಿ ವೃತ್ತಿ ಬೇಲೆ. ಓ ಓ ಓ. ಬೇಲೆ ನಂಗೆ ಇಷ್ಟ ಎತ್ತಿನ ಪೋಲಿ ಯಾಂಕ ಐದು ಪಕ್ಕ ಮಸಾಜ್ ಅನ್ ಒಂದು ತಿಂಗಳ ಆಂಡತೆ ಫುಲ್ ಕಂಪ್ಲೀಟ್ ವೀಕ್ ಆಯ್ನತೆ. ವೀಕ್ ಆಯ್ನ ಅಂದು? ವೀಕ್ ಕಂಪ್ಲೀಟ್ ಉಮ್ಮ ಏನೇ ಗೊತ್ತು ಎಲ್ಲರೂ ಮಸಾಜ್ ಪತ್ತುಜಿ. ಪಿದೈ ಕಂಟ್ರಿಗೆ ಬರ್ತದೆ ಎತ್ತೋ ಜನ ಊರಿಗೆ ಹೆಲ್ಪ್ ಆತಿನಕ್ಲು ಅವ್ರು ನೆನಪದಿಲ್ಲ. ಮೂಲು ಬೆಂದದ ನೆಮ್ಮದಿಪ್ಪುಂಡು. ನಮ್ಮ ಊರುಡು ಬೆನ್ನಾಗ ನಮ್ಮ ಆಣ ಆಣ ಬಟ್ಟಲ್ಗೆ ದಾದ ಬುಡ್ದು ನಿಂದೆ ನಾಟ್ನಕ್ಲು ಹೆಚ್ಚಿನಕ್ಲು ಪಂಡ ಬೇತೆ ವೀಕ್ನೆಸ್ ಬತ್ತುಂಡು. ಮೂಲು ಅವು ದಾಳ ಬತ್ತಜೆ ಮೂಲು ಮಾತೆಲ್ಲ ಒಂಜೇ ಲೆಕ್ಕ.